ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಇನಿ ಸಾಟರ್ಡೆ ನಮ್ಮ ಬಹರೇನ್ದ ನ್ಯಾಷನಲ್ ಡೇ ಅಂಚ ರಜೆ ನಮಕಿತ್ತ ನಾನು 2-3 ದಿನ ಅಂಚ ಇಂಕ್ಲಿತ್ತ ಒಂಜಿ ಮುಲ್ಪ ನಮ್ಮನ ಇಲ್ಲದ ಬರಿಟೆ ಒಂಜಿ ಪೋರ್ಟ್ ಉಂಡು ಅಂಚ ಅಡೆ ಬೈದ ಪಂಡ ಗೀತ ಬೊಕ್ಕ ವಿನೀತ ತೂದಿಜ್ಜಾಂಡು ಅಂಚ ಅಕ್ಲೆನ್ಲೆ ತೊಂಬತ್ತೀನಿ ಕಾಂಡ್ರಿತ ಬಯ್ಯ ಮುಟ ಇನಿ ಇಲ್ಲಡೆತ್ತ ಸಾಯ್ತುಲ ಏನ ಸಾಗರಿಂದ ಏನ ಅಮ್ಮದಾದೆ ಭಯಂಕರ ಡೀಪ್ ಇಡ್ತು ಅಂದ್ರೆ ಅಮ್ಮ ಪೋಟ್ ಕಟ್ಟನ್ನ ನೆಟ್ಟಲ್ಲರ फिर आवड मस्त शौक तोच ಏರ ಬಪ್ಪ ವಾಕಿಂಗ್ ಬಪ್ಪ ಲಾಗಿರೆ ಇರ್ತಿರ್ತು ಪೋಯ್ರ ಪೂಜೆಯ ಆ ಬಿಗ್ ಪೀಪಲ್ ಮಾತ್ರ ಪೋಯ್ರ ಹೆಜ್ಜೆ ಅನ್ಸೋಕೆ ನಮ್ಮ ನ್ಯಾಷನಲ್ ಡೇದ ಲೈಟಿಂಗ್ ಪೂರ ಈ ಸಲ ಕಮ್ಮಿ ಮಾಡಿದೆ ಜನ ಮಸ್ತ್ ಉಪ್ಪುಂಡು ಅವು ಯು ಎ ಇದ್ದ ಫ್ಲಾಗ್ ಅದ ಅಂದ ಸಾಯಿ ಹೋಗ್ಬಿಡಿರ ಈಗ ಅಂಕಲ್ ಪೋಟ್ ಪೋದ್ ಬತ್ತದ ಮೊಲ ಲೈಟಿಂಗ್ ತೋರೆ ಬತ್ತ ಜನನೇ ಜನ अंकल कौन गे तोंडा मेरे गोंगा तेर विनीता हाय पनिया अंकल ऐना सीक्रेट रोड फोंदला ये ಏರಿಯಿಂದ
ಎಂಚ ಮನ್ಪುನು ಹಲ್ಕ ಎಂಚ ಮನ್ಪುನು